ಪ್ರಣಯ್ ಮಂಜಲ್ಪಡ್ಪು ನಗರದ ಒಂದು ಹುಡುಗಿ ಬಾರಿ ಪೊರ್ಲದ ಪಿಲಿ ಡ್ಯಾನ್ಸ್ ಮಲ್ತದೆ ವಾವಾ ನಮ್ಮನೆ ನೋಟು ಮಾತದೆ ಎತ್ತೀರಿ ಏತಾಣ ಮಗ ಒಟ್ಟಿಗೆ ಏತಾಣ ದುಡ್ಡು ಲೆಕ್ಕ ಮಲ್ದಾನ 540ಗೆ ಆ ಬೊಕ್ಕ ಚಂದ್ರಣ್ಣೆ ಮಾತ್ರ 500 ದಿನ ಬೊಕ್ಕ 20 ದಿನ ಓ ಕತೆ ಆಂಡ್ಲ ಮಲ್ಲೇಜ್ ಆಂಡಲ ಆ ಬಾಲ್ಯದೆ ಈತ ಪೊರ್ಲದು ಡ್ಯಾನ್ಸ್ ಮಲ್ತಿ ಈತ ಪೊರ್ತು ಎರಲು ಬತ್ತಜಿಲ್ಲ ನಂಗೆ ದಾಲ ಬೇಜಾರಾತಜಿ ಈ ಪ್ರತಿಭೆ ಮಾತ ಬುಳೆಯೋಡು ಪಿಲಿ ನಲ್ಕೆ ಬಂಡ ಎಲ್ಲಿ ವಿಷಯ ಎತ್ತವು ಆ ಬಾಲೆಗೊಂದು ಜೋರದ ಚಪ್ಪಾಳೆ ಕೊರ್ಲೆ ಮಾಲಿಂಗೇಶ್ವರ ದೇವರು ఆయన ನನ್ನಲಾತ ఆయన ಪ್ರತಿಭೆ ಬೆಳಗುಲೆಕ ಆಶೀರ್ವಾದ ಮಲ್ಪಡು ನನ್ನಲಾತ ಮಗ ಖಾಲಿ ದುಡ್ಡು ತೆಪ್ಪನ ವಿಷಯ ಮಾತ್ರ ಅತ್ತು ಪಿಲಿ ನಲ್ಕೆಡಿ ಬಾರಿ ಮಲ್ಲ ಸಂಗತಿ ಅವಡು ನನ್ನೊಂಜಿ ಕಾಲೋಡು ಪಿಲಿ ರಂಗ್ ಪುತ್ತೂಡು ನಡ್ತಂದೇ ಪುಂಡು ಈ ಒಂಜಿ ದಿನ ಬೊಕ್ಕದಗಲೆ ಪಿಲಿ ನಲ್ಕೆ ಏನ್ ಚಂದ ಪಂಡು ಕೊರ್ಪುನ ಪ್ರಣಯ ಆವಡಿ ಅವಂದ ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ